ಕೊರೋನಾದ ನಾಗಲೋಟ ಸರಾಗವಾದ 100 ದಿನ ದಾಟದು 200ಕ್ಕೆ ಕೈ ತಳ್ಳು ಸಾಗೊಂದುಂಡು. ಗುರುವಾರಲ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ 190 ಇಂದೆಟ್ಟು 27 ಜನ ಪ್ರಾಥಮಿಕ ಸಂಪರ್ಕ, 94 ಜನಕ್ಕೆ ತೀವ್ರ ಜ್ವರ, ಉಸಿರಾಟದ ತೊಂದರೆದ ಹಿನ್ನೆಲೆ, 4 ಜನ ಅಂತಾರಾಷ್ಟ್ರೀಯ ಪ್ರಯಾಣದ ಹಿನ್ನೆಲೆ, ನನ್ನ 73 ಜನತ ಸೋಂಕು ಮೂಲ ನನಾತೆ ಪತ್ತೆ ಆವಡಾತಂಡು. ಬೇತೆ ಬೇತೆ ಸೀಕಿಡು ಬಳಲೊಂದಿತ್ತಿನ 8 ಜನ ಕೊರೋನಾ ಸೋಂಕುಲ ದೃಢ ಆದು ಮರಣ ಪಡೆತೇರು. 105 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಗುರುವಾರ ಬಿಡುಗಡೆ ಆತೇರು. ಗುರುವಾರ ಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಸೋಂಕಿತರ ಸಂಖ್ಯೆ 5,509ಕ್ಕೆ ಏರಿಕೆ ಆತಂಡು. ಈ ಪೈಕಿ 2,551 ಜನ ಒಟ್ಟು ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. ಇತ್ತೆ 2,080 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಹೊಸ ಜಿಲ್ಲಾಧಿಕಾರಿಯಾದ ಡಾಕ್ಟರ್ KV ರಾಜೇಂದ್ರ ಗುರುವಾರ ಅಧಿಕಾರ ಸ್ವೀಕಾರ ಮಾಡ್ತಿದ್ದೇರು. ರಾಜ್ಯದ CET ಪರೀಕ್ಷೆ ಇತ್ತೆ ನಡತೊಂದುಂಡು. ಆಗಸ್ಟ್ 5 ತಾರೀಕಿನ ಬೊಕ್ಕ ದೇಶದೊರ್ಮೆದ ರಾತ್ರಿ ಕರ್ಫ್ಯೂ ತೆರವು ಆಪಣು ಪಂಡದು ಕೇಂದ್ರ ಸರ್ಕಾರ ಸೂಚಿಸಾದನು. ಅಂಚನೆ ದೇಶದೊರ್ಮೆ ಶೈಕ್ಷಣಿಕ ಪದ್ಧತಿಲಿದ್ದ ಬದಲಾವಣೆಗಳ ಕೇಂದ್ರ ಸರ್ಕಾರ ತಯಾರಿಲೇನು ಮಂತೊಂದುಂಡು. ಒಟ್ಟಾರೆಯಾದ ಕೊರೋನಾನು ನಿರ್ಬಂಧಿಸಾದು ಗೆಂದದು ನಮ್ಮ ದೈನಂದಿನ ಬದುಕನ್ನು ದುಂಬರಿಸಾವನವು ಇತ ಅನಿವಾರ್ಯ. ನನ್ನ ಲಾಕ್ಡೌನ್ ಹೆಚ್ಚಿನ ನಿಮಿಷ ಉಪ್ಪುಜಿ ಕುಸಿತ ಆಯ್ನ ಆರ್ಥಿಕ ಸ್ಥಿತಿಗತಿ ಸರಿ ಆವಡಾಂಡ ಇಂದು ಅನಿವಾರ್ಯ. ಅಂಚಾದ ಜನಕುಲು ಕೊರೋನಾನು ನಿರ್ಬಂಧಿಸಾಯರೆ ಗೆಂದರೆ ಕಲ್ಪೊಡಾಯ್ನ ಅಗತ್ಯ ಇತ ದಿಂಜ ಉಂಡು.